ಅಂಚ ಬೀಚ್ ದಂಚಿ ಪೋವೊಂದಿಲ್ಲ ಮೊಗಲಿಗೆ ಒಂಚೂರು ಎಂಕಲ್ನ ಎಂಕಲ್ನ ಊರ್ದ ಬೀಚ್ ತೋಜವ ಏರು ಗುರ್ತ ಏರು ಹಾಯ್ ಹೇಳಿ hi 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 bye ಹಲ್ ತೋರಿಸು first. Hi guys, welcome back to my channel. ಮಸ್ತ್ ದಿನ ಅಂಡ್ ಲಾಗ್ ಮಲ್ಪಂದೆ ದಾಯಿ ಪಂಡ ಯೂಟ್ಯೂಬ್ ದ ಮಸ್ತ್ ಒಂಚೂರು ಪ್ರಾಬ್ಲಮ್ ಆದಿತ್ತಂಡು ಅವಿತ ಒಂಚೂರು ಸರಿ ಅಂಡ್ ಅಂಚಾದ್ ಈತ ವೀಡಿಯೋ ಮಲ್ತೊಂದುಲ್ಲೆ. ಇನ್ನಿತ ವೀಡಿಯೋ ದಾದ ಪಂಡ ಎಂಕಲ್ನ ಇಲ್ಲಡಿನಿ ಎನ್ನ ಆಂಟಿನ ಬಾಲೆದ ಬಾಲೆ ತೊಟ್ಟಿಲ್ ಫಂಕ್ಷನ್. ಸೊ ಅಂಚಾದ ಅವು ಒಂಜಿ ವೀಡಿಯೋ ಮಲ್ಪೊಡು ಪಂದುಲ್ಲೆ. ಮಾತೆರ್ಲ ಸಪೋರ್ಟ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ. ತುಲಿ ಗಾಯ್ಸ್, ನಮ್ಮ ಇಲ್ಲಡ್ ಪ್ರಿಪರೇಷನ್ ಪೂರ ಆವೊಂದುಂಡು. ತುಲೆ ಈತೆ ಆತೀನಿ ನಾನೆಲ್ಲ ರೆಡಿ ಆವೊಂದುಂಡು. ಪೂರ ಇಂಚಿ ತಿರ್ಗ್ಲೆಯಾ? ಹಾಯ್ ಮಂಗನಗನ್ ಮಾರೆ ಪೂರ ರೆಡಿ ಆಪುಂಡು. ತುಲೆ ಗಾಯ್ಸ್, ಅರ್ಧ ಪುಗ್ಗ ಕಟ್ಟದಾಂಡು ಮುಲ್ಪ ಮಲ್ತೊಂದುಲ್ಲೇರು. ನನ್ನ ತೊಟ್ಟಿಲ್ ಪೂರ ಅರೇಂಜ್ ಆವರಿಗುಂಡು. ತುಲೆ ಈತ್ ಮಾತ ರೆಡಿ ಆತಂಡು. ನನ್ನ ತುಲೆ ಗಾಯ್ಸ್, ಮಲ್ಲ ಒಂಜಿ ಸೆಟ್ ಕಿನ್ನ ಒಂಜಿ ಸೆಟ್ ಏವುಂಡು ಕೂಡ ಒಂಜಿ ಇಚ್ಚದ ಒಂಜಿ ಆತ. ಹಾಯ್ ಗಾಯ್ಸ್, ಎಂಕಲ್ನ ಪೂರ ಸೆಲೆಬ್ರೇಷನ್ the start ಆವೇರಿಗೆ ನನ್ನ ಒಂತೆ ಟೈಮ್ ಉಂಡು. ಮಾತೆರ್ಲ ರೆಡಿ ಆಯ ತೂಲೆ ಮಾತೆರೆಲ್ಲ ಹಾಯ್ ಹೇಳಿ. ಹಾಯ್ ಹಾಯ್ ಮಾತೊಂಜಿ ಹಾಯ್ ಪನ್ನಿ, ಹಾಯ್ ಪನ್ನಿ, ಹಾಯ್ ಬಾಯ್ ಜೈಶು ಹಾಯ್ ಬನ್ನಿ, ಒಂಜಿ ಹಾಯ್ ಬನ್ನಿ, ಹಾಯ್ ಹಾಯ್ ಜಾ ಸ್ಫೂರ್ತಿ ದಿತ್ತೆ ಒಲ್ಲೋಲು ಅಲ್ಲೇನೊಂಜಿ ತೋಜಲಿ ಒಲ್ಲೋಲು ದಿತ್ಯ ದಿತ್ಯ ಹಾಯ್ ಪನ್, ಹಾಯ್ ಪನ್ನಿ, ಹಾಯ್ ಪನ್ನಿ, ಯೂಟ್ಯೂಬ್ ಪಾಡ್ಗ ಹಾಯ್ ಪನ್ ದಿತ್ಯ ಬರ್ಚಾ ವಿಡಿಯೋ ಬರ್ಚಾ ಹಾಯ್ ಜಾ. ತುಲೆ ಗಾಯ್ಸ್, ದಾದಾ ಮಾತ ಸ್ಪೆಷಲ್ ಇತ್ತನ್ ಪಂದು ಅಕ್ಕ ಮೂಲ್ ಪಾತಿರ್ಲಿ. ಹಾಯ್ ಅಲ್ಲ ಅವಲ ಹಾಯ್ಗೆ. ಹಾಯ್ ಗಾಯ್ಸ್, ಎಂಕಲ್ನ ಐತೆ ಒಣಸ್ಪುರ ಅಂಡ್ ಎಂಕೆಲ ಅಂಚ ಬೀಚ್ ದಂಚಿ ಪೋವೊಂದಿಲ್ಲ. ಮೊಗಲಿಗೆ ಒಂಚೂರು ಎಂಕಲ್ನ ಎಂಕಲ್ನ ಊರ್ದ ಬೀಚ್ ತೋಜವ. ಶಾರ್ಟ್ ಕಟ್ ಅದಿಟ್ಟು ಪೋಂದುಲ್ಲ ಅಂಡ ಅವು ಒಂಚೂರು ಮಸ್ತ್ ಜೊಂಬುಂಡು ಐಕ್ ಅಂದು ಅಯ್ಯೋ ಜಾಸ್ತಿ ಒಲ್ಲೇರು ಮೂಲ್ತಲೆ ಏ ಗೈಸ್ ಬೇಗ ಬೇಗ ಬಾಲೆ ಕೈಟುಂಡು ತುಲೆ ನಮ್ಮ ಒಂಜಿ ಶ್ರೀಯ ಇತ್ತಿ ನೈಟ್ ಆಂಡ್ ಶ್ರೀಯ ತುಲೆ ಲೇಟ್ ಬೈದೋಲೆ ಎಂಕಲ್ನ ಫಂಕ್ಷನ್ಗೆ ತಿರ್ಗದೆ ನಮ್ಮ ಆಸರೆ ಬೀಚಿಗೆ ನಮ್ಮ ಮಧ್ಯಾಹ್ನ ಭತ್ತ ಅಂದೆ ನೆಟ್ಟರ್ದು ಒಂಜಿ ಪಾಸ್ ಹಾಕ ಎಂಕ ಬಾಲ್ ದನೆ ಪೋಡಿ. ಹಾ ಫಾಸ್ಟ್ ಬರುವ ಒಬ್ಬ ಒಂದು ಪೋಪಿ ಲೆಕ್ಕ ಜೊಂಬುಂಡು ಮಾರೆ. ದೊಂಬಲ್ಲ ಜೊಂಬು ಇದೇ ಬೀಚ್ ನಮ್ದು ಆಸರೆ ಬೀಚ್ ಇದೆ. ಅದು ಒಳ್ಳೆ ಅದು ಎಂತ ಅದು ಅಂದ್ರೆ ಎಂತ ಹಟ್ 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 ಅದು. ಅಲ್ಲಿ ರೆಸ್ಪಾಂಡ್ ಮಾಡಿದ್ದು ಶ್ರೀಯನ ಲೆಕ್ಕಡ್ ಮಾತೆರೆಗ್ಲ ಐಸ್ ಕ್ರೀಮ್ ಎಂಕಲ್ ತಿಂತಿದ್ದ ಎಂಕಲ್ ತಿನ್ಪುಜ ಐಸ್ ಕ್ರೀಮ್. ಹಾಂ ಅಲ್ಲಿ ಬಿಡ್ಸದ ಮೋಲ್ತಿಲಿ ಮೌಲ್ಯ ಐಸ್ ಕ್ರೀಮ್ ತೋರಿಸು, ಹಲ್ ತೋರಿಸು ಫಸ್ಟ್. ಈ ತಿನ್ರೆ ಬಿಡ್ಪಾನೆ. ಗೈಸ್ ನಮ್ಮ ಆಸರ ಬೀಚ್ ಮಾತ ಸುತ್ತದಾಂಡು ನಮ್ಮ ಐತೆ ಇಲ್ಲಾಗ ಪೋಪ ಮೊಲೆಗೆ ಯಕ್ಷಗಾನ ಕ್ಲಾಸ್ ಉಂಡುಗೆ ತುಲೆ ನಮ್ಮ ಆಸರ ಬೀಚ್ ಎಂಚುಂಡು ಏ ನಿಗಲಿಗೆ ಇಷ್ಟ ಅಂಡ ಬೀಚ್ ಇಡಬಲ. ಹಾ ಇಡಬಲ ನೆಟಪನ್ ಎಂಕಲ್ ಬಾಲಶ್ರೀಯ ನಮ್ಮ ಹಸ್ಕಿ ಡ್ಯಾನ್ಸ್ ಪೂರ ಮಲ್ತ ಅವೇನ್ಲ ಅಪ್ಲೋಡ್ ಮಲ್ಪುವ ನಮ್ಮ ಆಸರೆ ಬೀಚ್. ಏನಿತ್ತಣ್ಣ ಪನ್ ತುಲೆ ನಮ್ಮ ಆಸರೆ ಬೀಚ್ ಏರು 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 ಗುರ್ತ ಏರು ಎಷ್ಟು ಖುಷಿ ಆಯ್ತು. ನೀರಿಗೆ ಹೋಗ್ಲಿಕ್ಕೆ ಬಿಡ್ಲಿಲ್ಲ ಅಲ್ಲ, ಖುಷಿ ಆಯ್ತಾ? ಗಟ್ಟಿ ಹೇಳ್ಬೇಕು, ಖುಷಿ ಆಯ್ತಾ ಎಂತ ಆಯ್ತು?